ಮಲ್ಪದ ಆಂಡ್ ಸೊ ಇತ್ತೆ ದಾದ ಉಂಟು ಬಲಂಜೀರ್ ಉಂಟು ಒಂಚೂರು ಫ್ರೈ ಮಲ್ಪರೆ ಪೂರ ರೆಡಿ ಮಲ್ಪಡು. ನಮಸ್ಕಾರ ಮಾತರಿಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕಾರ್ತಿಸ್ ಬ್ಲಾಗ್ಸ್ ಮಾತಿಲ್ಲ ಇಂಚೊಲ್ಲರು. ಸೊ ದಾದ ಪಂಡ ಏಪಲ ನಮ್ಮ ಫಿಶ್ ಮಸಾಲ ಪಾಡ್ವಾತೆ ಪೂರ ಫಿಶ್ ಮಸಾಲ ಪಾಡೋದಿತ್ತೀರ ಒಂಚೂರು ಎಣ್ಣೆಲೆಗೆ ಇಜ್ಜಿ ಮುಂಚಿದ ಪುಡಿ, ಉಪ್ಪು, ಮಂಜಲು ಬೊಕ್ಕ ಲೆಮನ್ ಜ್ಯೂಸ್ ಇದು ಖಾಲಿ ಪಾಡೋದಿತ್ತೀನಿ. ಈಗ ನೆನಪುಂಡು ಎಂಕು ಪೂರ ಎಲ್ಯಪ್ಪನಾಗ ಅಮ್ಮ ಇದು ಖಾಲಿ ಇದು ಮಾತ್ರ ಪಾಡ್ದು ಫಿಶ್ ಫ್ರೈ ಮಲ್ತೊಂದಿತ್ತೀರ ಮಸ್ತ್ ಶೋಕ್ ಆವನಿತ್ತು. ಸೊ ಅಂಚಾದಿತ್ತೆ ಯಾನು ಏನಿದೆ ಫಿಶ್ ಮಸಾಲ ಪೂರ ಪಾಡಿದ್ವಿ ಜಸ್ಟ್ ಇದೆ ಪಾಡು ದಾದ ಖಾರದ ಪುಡಿ, ಉಪ್ಪು, ಅರಿಶಿನ, ನಿಂಬೆ ಹಣ್ಣಿನ ರಸ ಇಷ್ಟು ಹಾಕಿ ಕಲಸಿ ಮೀನಿಗೆ ಪತ್ತಿಸಿ ಮತ್ತೆ ಫ್ರೈ ಮಾಡಿದ್ರು. ಸೊ ಫಿಶ್ ಫ್ರೈ ಮಲ್ಪರೆಂಡು ಬುಲಂಜೀರ್ ಇಟ್ ವಿಲ್ ಬಿ ವೆರಿ ನೈಸ್. ಎಂಕ್ ರವಾ ಫ್ರೈ ಇಷ್ಟನೇ ಹೆಚ್ಚಿ ನಿಕಲೆ ಗೋ ಇಷ್ಟ ರವಾ ಫ್ರೈ ಇಷ್ಟನ ಜಸ್ಟ್ ಮಸಾಲ ಫ್ರೈ ಇಷ್ಟ. ನಂಗೆ ಮಸಾಲ ಫ್ರೈ ಇಷ್ಟ ನನ್ನ ಮಸಾಲ ಖಾರ ಉಪ್ಪು ಫಿಶ್ ಫ್ರೈ ತಿನ್ನಾಗ ಹಾಕೋಡು ಖಾರ ಬಟ್ ಹೆಚ್ಚೂರು ಕಡಿಮೆ ಖಾರ ಮತ್ತೆ ದಯಪಟ್ಟು ನನ್ನ ಹಸ್ಬೆಂಡ್ ಮಸ್ತ್ ಖಾರ ಪಣ ಕಲ್ಕೊಯ್ಯ ವಿಲ್ ಸ್ಕೋರ್ ಮೀಯಾ ಒಂದು ದಾದ ಖಾರ ಅಂದು. ಸೊ ಇತ್ತೆ ನನ್ನ ವೆಜ್ ಚಿಲ್ಲಿ ಪೌಡರ್ ಕನದೆ ಆ್ಯಂಡ್ ಟರ್ಮರಿಕ್ ಅಲ್ಪ ಉಂಡು ಯಾನ ಕ್ಯಾಮರಾ ನಿಂಚೂರು ಅಂಚಿ ಮಂಜಲ್ದ ಪುಡಿ ಬೊಕ್ಕ ಉಪ್ಪು ಅವಳೆ ಅದು. ಸೊ ಈಗ ನಾವಿಲ್ಲಿ ಮಾಡ್ಬೇಕಂದ್ರೆ ಖಾರದ ಪುಡಿ ಹತ್ತು ಮೈ ಗಾಡ್ ಬೇಟೆ ಕನದೆ ಸಾಂಬಾರ್ ಪುಡಿ ಕನದೆ ಸಾಂಬಾರ್ ಪುಡಿ ಹತ್ತು ಉಂಟು ಒಂಜಿ ಅಂಗಡಿಗೆ ಹೋದಿತ್ತಿನ ಎಗ್ಗು ಪಾಂಡ ಶೋಕ್ ಹಾಪುಂಡು ಎಗ್ ಪೌಡರ್ ಅನ್ನು ಪಂಡದ್ ಕೊಡ್ತೀನ ಅವನ್ ಡಬ್ಬೆ ಚೇಂಜರ್ ಅವೇ ಕನದೆ ಕಲರ್ ಸೇಮ್ ಉಂಟು ವೇಟ್ ಓಕೆ ಫಿಶ್ ಮಸಾಲ ಒಂದಿತ್ತಿಜಿ ಬೇಟೆದಾದ ಅಂಡಲ ಒಂಜಿ ರೆಸಿಪಿ ಆವೊಂದಿತ್ತ ಸಾರಿ ಫಿಶ್ ಫ್ರೈ ಆವೊಂದಿತ್ತಿಜಿ ಬೇಟೆದಾದ ಅಂಡಲ ಒಂಜಿ ರೆಸಿಪಿ ಅದು. ಮೈ ಗುಡ್ನೆಸ್. ಈಗ ಮುಂಚಿದ ಪುಡಿ ಹಾಕಿ ಓಕೆ ಯಾನಿತ್ತೆ ನೀನು ಮನ್ಸೊಂದು ಒಂಜಿ ಟಿಪ್ ಕೊಟ್ಟೆ ಮಸ್ತ್ ಜನಕ್ಕೆ ಎನ್ನ ಲೆಕ್ಕನೆ ಅಡಿಗೆ ಏನು ಓಕೆ ಮಸ್ತ್ ಜನಕ್ಕೆ ಎನ್ನ ಲೆಕ್ಕನೆ ಅಡಿಗೆ ಮಲ್ಪರೆ ಗೊತ್ತಿತ್ತಿಜಿಂದ ವೇಟ ಓಕೆ ಸಾರಿ ಏನ ಬತ್ತಿಲೆಕ್ಕ ಮಸ್ತ್ ಜನಕ್ಕೆ ಎನ್ನ ಲೆಕ್ಕನೆ ಅಡಿಗೆ ಮಲ್ಪರೆ ಗೊತ್ತಿತ್ತಿಜಿನ ಲೈಕ್ ಎಂಕಲ್ ನಾವು ಊರುಡು ದಾಲ್ ಪೂರ ಪಾಡ್ದು ಸಾರು ಪೂರ ಜಾಸ್ತಿ ಮಲ್ಪುಜೇರು ಎಂಕುಲ್ ದಾದ ಇರ್ತದಲ್ಲ ಸಾಮಾನ್ ಪೂರ ಪೊತ್ತುದು ಕಡೆದು ಸಾರು ಮಲ್ಪುರ ಅದೇ ಜಾಸ್ತಿ ಎಂಕಲ್ ಊರುಡು. ಸೊ ಇತ್ತೆ ಎಂಗ ಲೆಕ್ಕ ಸಾಮಾನು ಪೆಜ್ಜರೇನ ದಾದ ಮಲ್ಪೆರಕ್ಕೆ ಹೆಕ್ಲಿಕ್ಕೆ ಗೊತ್ತಿಲ್ಲ ಅಂದ್ರೆ ಸಾಮಾನ ಕರೆಕ್ಟ್ ಆಗಿ ಅಳತೆ ಪ್ರಕಾರ ತಗೊಳ್ಳಿಕ್ಕೆ ಗೊತ್ತಿಲ್ಲ ಅಂದ್ರೆ ಪಡ ಸಾಮಾನ್ ಕರೆಕ್ಟ್ ಏತು ಕೊತ್ತಂಬರಿ ಬೋಡು ಏತು ಮುಂಚಿ ಬೋಡು ಏತು ದಾದ ಪೂರ ಪಾಡೋಡು ಗೊತ್ತಿಜಿ ಜಸ್ಟ್ ಒಟ್ರಾಶಿ ದೆಪ್ಪ ಯಾನ್ ಒಂಚಿ 2-3 ಸಲ ದೇದೆ ಸಾಮಾನು ಬಟ್ ಕೈತಿನ ಲೆಕ್ಕ ಹಾಪುಂಡು ಕೈಪುಡು ಒಂಜ ಕೊತ್ತಂಬರಿ ಜಾಸ್ತಿ ಹಾಪುಂಡು ಒಂಜ ಬೇತೆ ದಾಂಡಲ ಜಾಸ್ತಿ ಹಾಪುಂಡು ಫ್ಲಾಪ್ ಹಾಪುಂಡು. ಸೊ ಅಂಚಾದು ಇದು ಸಾಮಾನ್ ತೆಪ್ಪರೆ ಗೊತ್ತು ಜಿನಿಕಲೆಕ್ ಬತ್ತನ್ ಗೋಡ್ ತೆಪ್ಪರೆ ಗೊತ್ತು ಜಿನಿಕಲೆಗೆ. ಸೊ ಅಂಚ ಅಂಟ ಕಡೆದು ಸಾರು ಎಂಚ ಮಲ್ಪುನು ಯಾನೊಂಜಿ ಈಸಿ ಆಯ್ನ ಟಿಪ್ಪು ಪನ್ಪೆನಿಕಲೆಗ್ ಕಡೆದು ಪಾಡರೆ ದಾದ ಮಲ್ಪುಡು ಪಂಡ ರಟ್ ಇಂಗ್ರೀಡಿಯೆಂಟ್ ಇತ್ತಂದ ಯಾವ ಮೂಜಿ ಇಂಗ್ರೀಡಿಯೆಂಟ್ ಇತ್ತಂದ ಯಾವ ನಿಕಲೆಗ್ ಕಡೆದು ಮಂತು ದಿನ ಸಾಂಬಾರ್ ಕಜಿಪು ದಾದ ಪನ್ಪೇರ ಅವು ಸೂಪರ್ ಅಪ್ಪುನು ತುಳು ತಕ್ಕುಲು ಪನ್ಪೇರತೆ ನಮ್ಮ ಸೂಪರ್ ಅಪ್ಪು ದಾದ ಪಾಡೋಡು ಪಂಡ ತಾರೆದೆ ತೊಲ್ಲೆ ಇತ್ತೆ ಸಾಮಾನ್ ಬೊಚ್ಚಿ ಓಲ ದೆಪ್ಪರೆಂಜಿ ಪತ್ತರೆಂಜಿ ದಾಲೆಂಜಿ ಸುಲಾಬದ ಬೇಳೆ ಸಾಂಬಾರ್ ಪುಡಿ ಕಡೆನಾಗ ತಾರ ಇಲ್ಲ ಸಾಂಬಾರ್ ಪುಡಿಲ ಒಂಚೂರು ಮುಂಚಿದ ಪುಡಿಲ ಪಾಡ್ದ ಕಡೆತದು ಕಜುಪು ಮನ್ಪ್ಲೆ ಎಡ್ಡೆ ಹಾಕೊಂಡು ಸಾಮಾನ್ ದೆಪ್ಪರೆಲ್ಲ ಇಜ್ಜಿ ಐಟ್ಟೆ ಪೂರ ಸಾಮಾನು ಹಾಕೊಂಡು ಮಂತು ಪಾಡ್ದು ಪೇರು ಸಾಂಬಾರ್ ಪುಡಿ ಎಡ್ಡೆ ಹಾಕೊಂಡು ಟ್ರಸ್ಟ್ ಮೀ ಮಸ್ತ್ ಎಡ್ಡೆ ಹಾಕೊಂಡು ಒಂಚೂರು ಖಾರ ಒಂಚೂರು ಕಡಿಮೆ ಇತ್ತು ಖಾಲಿ ಸಾಂಬಾರ್ ಪೌಡರ್ ಪಾಂಡ ಒಂಚೂರು ಖಾರ ಪೂರ ಎಡ್ಡೆ ಬರೋಡು ಪಂಡ ಪಿರ ಬರ್ತೀವಿ ಪೋಯಿರು ಇಡ್ಡೆ ಬರೋಡು ಪಂಡ ದಾದ ಪನೊಂದಿತ್ತೆ ಎಸ್ ತಾರ ಇಲ್ಲ ಸಾಂಬಾರ್ ಪುಡಿಲ ಮುಂಚಿದ ಪುಡಿಲ ಪಾಡೋಡು ಮುಂಚಿದ ಪುಡಿ ಒಂಜಿ ಏತು ಬೋಡು ಖಾರ ಮಸ್ತ್ ಖಾರ ಪಾಡೋಚಿ ಎಡ್ಡೆ ಹಾಕುಚಿ ಒಂಜಿ ಚಮಚನ ಪಾಡೋಣ ಯಾವ ಈತ್ ಪಾಡ್ದು ಕಡೆತದು ಕಜಪು ಮಂತಲ ಸೂಪರ್ ಹಾಕೊಂಡು ಆಲ ಬರಿ ಮಂದಿಚ್ಚಿ ಸಾಮಾನ್ ದೆಕ್ಕೊಡೋದಿಲ್ಲ ಇಜ್ಜಿ ಅವೆ ಪೊತ್ತೊಡೋದಿಲ್ಲ ಇಜ್ಜಿ ಪಿರ ಅವು ಸಾಮಾನ್ ದೆಕ್ಕಿನ ಕೆಲವು ಕಡಿಮೆ ಹಾಕೊಂಡು ಜಾಸ್ತಿ ಹಾಕೊಂಡು ಅವು ಮಲ್ಕೊಡೋದಿಲ್ಲ ಇಜ್ಜಿ ರಪ ಶೋಕದ ಸಾಂಬಾರ್ ಹಾಕೊಂಡು ಓಕೆನಾ. ಸೊ ಒಂದು ಏನ ಟಿಪ್ ಯಾನೇ ಫೈಂಡ್ ಔಟ್ ಮಂತದಿನ ಟಿಪ್ ಎರಾಂಡಲು నేను ಆಲ್ರೆಡಿ ಮಂತುಂದಿತ್ತೋಡೆ ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಆಲೆ. ಸೊ ಒಂದು ಏನ ಟಿಪ್
ಸಾಂಬಾರ್ ಪುಡಿಲ ಕೆಲವೊಂದು ಬೇತೆ ಕಂಪನಿಯ ಸಾಂಬಾರ್ ಪುಡಿ ಉಂಡತೆ ಕೆಲವರು ಅವು ಕೈತು ಎಡ್ಡೆ ಪೂಜಿ ಸೊ ಯಾನ್ ಪಾಡಿನ ಸಾಂಬಾರ್ ಪುಡಿನೇ ಪಾಡ್ಲೆ ಅಪ್ಪಗ ಶೋಕ್ ಹಾಕುನಿ ಯಾನ್ ಪಾಡಿನ ಸಾಂಬಾರ್ ಪುಡಿ ಎಂಟಿ ಆದಕ್ಕಲ್ಲ ಸ್ಪೈಸಿ ಸಾಂಬಾರ್ ಓಕೆ ಅವಳ ಮರದ ಪುಪ್ಪುನು ಎಂಟಿ ಆದಕ್ಕಲ್ಲ ಸ್ಪೈಸಿ ಸಾಂಬಾರ್ ಪಾಡು ನಾನು ಅವು ಸಾಂಬಾರ್ ಪುಡಿ ಎಡ್ಡೆ ಪುಂಡು ಕೆಲವೊಂದು ಸಾಂಬಾರ್ ಪುಡಿ ಕನಪುನು ಆಯ್ತು ಸಾಂಬಾರ್ ಬಂದ್ಬಿಟ್ಟು ಅವು ದಾದನ ಅವಳ ಒಂಚೂರು ಕೈತಿನ ಲೆಕ್ಕ ಹಾಪುನು ಕೆಲವು ಪೂರ ಎಡ್ಡೆ ಇಜ್ಜಿ ಸೊ ಯಾನು ಟ್ರಸ್ಟ್ ಮಾಡ್ಕೊಂಡು ಬಿಲೀವ್ ಮಾಡ್ಕೊಂಡು ಎಂಟಿ ಅದಕ್ಕೆಲ್ಲ ಸ್ಪೈಸಿ ಸಾಂಬಾರ್ ಒರಿಜಿನಲ್ ಉಂಟು ಒರಿಜಿನಲ್ ಹಿಡಿದಿಲ್ಲ ಸ್ಪೈಸಿ ಸಾಂಬಾರ್ ಎಡ್ಡೆ ಹಾಕೊಂಡು ಆಯ್ತು ಒಂಚೂರು ಒಂಜಿ ಅರ್ಧ ಅಥವಾ ಒಂಜಿ ಚಮಚದ ಖಾರದ ಪುಡಿ ಪಾಡ್ನ ಖಾರದ ಪುಡಿಲ ಎಂತಂದ್ರೆ ಯಾನ್ ಪಾಡುನು ಏಪಲ್ ಆಯ್ತು ಎನಿ ಕಾಸ್ಟ್ ಪಾಡುನು ಎವರೇಜ್ ದಕ್ಕಲ್ನ ಟಿಕ್ಕಲ ಇದೆ ಯಾ ನೆಕ್ಲ ಟಿಕ್ಕಲಾಲೆ ಪಾಡೋದಿಲ್ಲ ನಿಲ್ಲ ಖಾರದ್ದು ಟಿಕ್ಕಲಲ್ ಇಸ್ ವೆರಿ ವೆರಿ ಸ್ಪೈಸಿ ಮೇಕ್ ಶೋರ್ ನೀವು ಕರೆಕ್ಟಾಗಿ ತೂದು ಪಾಡ್ದೆ ನೀವು ನಾರ್ಮಲ್ ಖಾರದ ಪುಡಿ ತಂದು ರಡ್ಡರೆ ಚಮಚ ಪಾಂಡಲ ಕೆಲವರ ಖಾರ ಬುಜಿ ಒಂದೊಂದು ಚಮಚಗೆ ಖಾರ ಬುಡು ಸೊ ಟಿಕ್ಕಲಲ್ ಇಸ್ ವೆರಿ ವೆರಿ ಸ್ಪೈಸಿ ನಿಮ್ಗೆ ಯಾನ್ ಸ್ಪೈಸಿ ಲವರ್ ಆಯ್ನ ಕಾರಣ ಟಿಕ್ಕಲಾಲೆ ದಿತ್ತೋದು ಟೈಮ್ ಅಂತಲೇ ಬೋಡೋಣ ಇಫ್ ಯು ಆರ್ ಸ್ಪೈಸಿ ಮಾತ್ರ ನೀವು ಟಿಕ್ಕಲಾಲೆ ದಿತ್ತೋದು ಸೊ ಅದಕ್ಕೆ ಖಾರದ ಪುಡಿ ಪಾಡಿ ನೆಕ್ಸ್ಟ್ ಏತ್ ಪಾಡಿ ಒಂದು ಅಂದಾಜಿ ಪಾಡಿ ಅಲ್ವಾ ಮೀನು ತೂದು ಪಾಡಿಯೇ ನೆಕ್ಸ್ಟ್ ಟರ್ಮರಿಕ್ ಜಾಸ್ತಿನೇ ಪಾಡಿರುತ್ತೆ ಮೀಂದ ಪುರಲ್ ಸ್ಮೆಲ್ ಇತ್ತು ಮುಟ್ಟ ಬೈ ಚಾನ್ಸ್ ಮಂಜಲ್ ಪೋಪು ಮೇಕಲೆ ಗೊತ್ತು ಐ ನೋ ಬಟ್ ಸ್ಟಿಲ್ ಐ ಆಮ್ ಟೆಲ್ಲಿಂಗ್ ಉಪ್ಪು ಇಟ್ಲ ಹಂಚಿ ಪೋಪೆ ಉಪ್ಪು ಒಂಜಿ ಗೊತ್ತಾ ಪೂಜೆಂಕ್ ಬಣ ಸರಿ ಪಾಡ್ವೆ ಅಣ್ಣ ಪಾಡ್ನಾಗ ಒಂಚೂರು ಜಾಗ್ರತೆ ಪಾಡ್ವೆ ಬೊಕ್ಕ ಟೇಸ್ಟ್ ತೂರು ಬೋಡಣ್ಣ ಪಾಡ್ವೆ ಲೆಮನ್ ಅಲ್ಬ್ರಿಟ್ ಖುಷಿ ಆಕ್ಚುಲಿ ಮಸ್ತ್ ಬೇಜಾರು ಏನು ನೆನಪನ್ಯ ವೇರ್ ಇಸ್ ಲೆಮನ್ ಯಾ Finally, I got it. Dada pane kushi mast bejaadu mini dai ven gottiji. She's not in a mood ya. ಲೆಮನ್ ಅನ್ನು ಹೀಗೆ ಮಾಡಿ ಮತ್ತೆ ಕಟ್ ಮಾಡಿ ಓಕೆನಾ ಒಂಜಿ ಅರ್ಧ ಲೆಮನ್ ಸ್ಕ್ವೀಸ್ ಮಾಡ್ತಾರೆ ಒಕ್ಕ ಬೋಡ ಅಂದ ಮೀನಿಗೆ ಒಂಚೂರು ಪುಲಿ ಜಾಸ್ತಿ ಇಪ್ಪುಡಲ್ಲೇ ಬೋಡ ಅಂಡ ನಾನು ಅರ್ಧ ಪಾಡು ಜ್ಯೂಸ್ ಏತುಂಡು ತೂರು ಲೆಮನ್ ಓಕೆ ಎಡ್ಡೆ ರಸ ಉಂಟು ಎಡ್ಡೆ ರಸ ನಾನು ಪಾಡ್ದ ತುಯಾರ ಇತ್ತು ಪಾಡ್ಲಿ ಯಾವ ಜಾನ್ ಎಂಕ್ ಡೌಟ್ ನಾನು ಒಂಜಿದ ಪಾಡ್ಲೆ ನಾನು ಒಂಜಿ ಪಂಡ ಅರ್ಧ ಪಾಡ್ದು ಬಿಟ್ಟೆ ಎಂಕ ಎನ್ನ ಪಿರಾವ್ದು ಒಂಜಿ ಜನ ಬತ್ತನ ಅಂದ್ ಎಸ್ ಪುಷಿಲ ವೈದನ್ ಪುಷಿ see this ಅಬ್ಬಾ ಇತ್ತೆ ಕಲಪಾಯಿ ಬೊಕ್ಕ ಇಡೀ ದಿನ ಕೈ ಇಡೀ ಬರ್ನ ಒಂದು ಪುಣೆಂಕ್ ಅವನಿಗೆ ಕಷ್ಟ ಅಂಡ್ ಎಂಕ್ ಚಮಚಡ್ ಕಲಪಾರೆ ಸರಿ ಆಪುಜಿ ಸೊ ಅಂಚಾದು ಕೈಟೆ ಕಲಪಾವು ಓಕೆ ಯಾನಿತ್ತು ನಾನು ಪೂರ ಕಲಪಾದು ಮಸಾಲ ಪೂರ ಪಾಡ್ದು ಬೊಕ್ಕ ಮೀನು ವಾ ಕಲರ್ ಅಂತ ಬೌಲ ಮೌಲ ಗಡ್ಡೆಗೆ ಏನು ಕಲ್ಲ ಸ್ಕಿನ್ ಕಟ್ ಆಯ್ತು ಎಸ್ ಡನ್ ಆಂಡ್ ಪತ್ತದು ತುಳು ಯಮ್ಮಿ ನಾನು ಫ್ರೈ ಆತುಜಿ ಫ್ರೈ ಆಯ್ಬುಕ್ಕ ಯಮ್ಮಿ ಹಾಪುನು ಇತ್ತೆ ಜಸ್ಟ್ ಮಸಾಲ ಪತ್ತದು ಮಧ್ಯಾಹ್ನ ಮುಟ ದೀಪುನು ಮೀನ್ ದೆಕ್ಕಿ ಬೊಕ್ಕ ಏಪಲ್ ಆಯ್ತು ನೀರು ಒರಿದು ಪುಂಡತೆ ಇಂಚಿನ ಒಟ್ಟೆ ಬಾಜನ ಪಾಡೆ ಒಟ್ಟೆ ಬಾಜನ ಅಪ್ಪಗ ನೀರು ಪೂರ ಸರಿ ಅರಿಯುದು ಇದು ನೈಟ್ ನೀರು ಒರಿದು ಪುಂಡು ಬೊಕ್ಕ ನಮ್ಮ ಮಸಾಲ ಪತ್ತದಿಂದ ಪೂರ ನೀರು ಬಿಡ್ಪುಡು ಮಸಾಲ ಪೂರ ವೇಸ್ಟ್ ಎಡ್ಡೆ ಹಾಪುಜ ಸೊ ಅಂಚಾದು ನಿಕ್ಕುಲ್ ಮೀನನ್ ದೆಕ್ಕಿ ಬೊಕ್ಕ ಇಂಚಿನ ಒಟ್ಟೆ ಪುನಃ ಬಾಜನ ಪಾಡ್ದು ನೀರನ್ನು ಪೂರ ಸರಿ ಹಾಕ್ತದೆ ಬೊಕ್ಕ ಮಸಾಲ ಪತ್ತಾನೆ ಇದು ಕಲರ್ಫುಲ್ ಆಗಿ ಗ್ರೇಟ್ ನೆನ್ನಿ ಕದೀತದೆ ಮೈ ಹ್ಯಾಂಡ್ಸ್ ಆರ್ ಬರ್ನಿಂಗ್ ಯಾ ವಾಶ್
ಐರುಳ್ಳಿ ತಂಚಿಗೆ ರಜಾ ದಾಯಿ ಪಣ್ಣ ನಿಕ್ಕಡೆ ಗೊತ್ತುಂಟು ಬಸ್ಸದು ಇವರಿಗೆ ಬಸ್ಸನೇ ಇಚ್ಚಿ ಮಸ್ತ್ ಕಡಿಮೆ ಉಂಟು ಕಾಲಿ ಚಾತಿ ಬರ್ಸ ಇಚ್ಚಿ ಒಳ ಕಾಲಿ ಬರ್ತೀನಿ ಪದ ಸೂರ್ಯೋದಯ ಆಯಿ ಬುಕ್ಕ ಬಂತು ರಾತ್ರಿ ಒಂದು ಇರ್ತೀನಿ ಬರ್ಸ ಇಷ್ಟೇ ಕಾಂಡೆ ಹೊರ ಬರ್ತೀನಂತೆ ಇದೊಂದು ಜೋರು ಬರ್ತೀನಿ ಜಸ್ಟ್ 10 minutes ಬಿಫೋರ್ ಇದೊಂದು ದಾಲ ಮೋಡ ಇಚ್ಚಿ ನನ್ನ ಒಂದು ಅರ್ಧ ಗಂಟೆ ದಾಲ ಬರ್ಸ ಒಪ್ಪಂದು ಇಲ್ಲಿ ರಜಾ ಕೊಡ್ತಿರತ್ತೆ ರಜಾ ಕೊಡ್ನ್ಯಾನೆ ಈ ಬರ್ಸಲ ಇನ್ನೊಂದು ಎಂಕದ ರಜಾ ಅಂತ ಅವನ ರಜಾ ಮಾಡ್ಬೋದು ಇದನ್ನ ಬರೆದಾರೆ ರಜಾ ಕೊಡ್ನಾಗ ಬರ್ಸಲ ಬೈಟ್ ನೀರಿನ ಶಬ್ದ ಗಾಳಿಯ ಶಬ್ದ ಪೂರ ಕೇಳ್ತಾರೆ ಕೇಳ್ತೆ ಟೈಮ್ ಪಾಸ್ ದಯಪಂಡ ಯಾನಿಕ್ಕಂದು ಪಾತಿರುವುದು ಬೇರೆ ಬಂತಂದ್ರೆ ಮಸ್ತ್ ಖುಷಿ ಆಗುತ್ತೆ ಇನ್ವರ್ಟರಲ್ಲಿ ನೀರು ಪಾಲು ನಾನು ಬರ್ತೀನಿ ಸೊ ಐ ಥಿಂಕ್ ಐ ಹ್ಯಾವ್ ಟು ಓಪನ್ ದ ಡೋರ್ A few moments later. Okay, wait. ಬರಿತಾ ಇಲ್ಲದಕ್ಕಲ್ಲ ಕುಕ್ಕರ್ದ ಸೌಂಡ್ ಕೇನು ನಿಕಲಿಗೆ ಟುಸ್ಸೋ ಎಂಕಲ್ನೇ ಇಲ್ಲದತ್ತು ಬರಿತಾ ಇಲ್ಲದಕ್ಕಲ್ಲ ನಿಕಲಿಗೆ ಗೊತ್ತು ನಾನು ಆ್ಯಕ್ಚುಲಿ ರೂಮ್ ಕ್ಲೀನ್ ಮನ್ಪುನಾಗ ಇನ್ನೇನು ಮ್ಯೂಸಿಕ್ ಪಾಡ್ತಿಜೆ ಅಕ್ಕಲು ಏಪಲ ಬರಿತಾ ಇಲ್ಲದಕ್ಕಲು ಹಿಂದಿ ಸಾಂಗ್ಸ್ ಪಾಡ್ವೇರು ಎಡೆಡ್ಡೆ ಹಿಂದಿ ಸಾಂಗ್ಸ್ ಪಾಡ್ವೇರು ಕಾಕುಲ್ಲ ಅವರವರ ಪದ್ಯ ಪನ್ಪೇರು ಯಾನ್ ಕಂಡಿದ್ದು ಎತ್ತದು ಅವೇನು ಕೆಬಿ ಕೊರೊಂದು ದಾದ ಮಲ್ಪುನ್ ಪಂಡ ಕಿಬಿ ಕೊರೊಂದು ಯಾನ್ ಮುಲ್ತ ಬೇಲೆ ಮಲ್ಪುನ ಕೆಡ್ಡು ಟೈಮ್ ಪಾಸ್ ಅಪ್ಪನು ಬೊಕ್ಕ ಇನ್ನಿತ್ತ ವ್ಲಾಗ್ ಲಾಂಚನೆ ನಿಕಲ್ ನಟ್ಟು ಪಾತ್ರೆ ಒಂದು ಒಂಚೂರು ಕಿಚನ್ದ ಬೇಲೆ ಮುಗಿತೆ ಬಟ್ ಆಕ್ಚುಲಿ ಪನ್ನೋಡು ಪಣ್ಣ ಇನ್ನಿತ್ತ ಬೇಲೆ ಒಂಚೂರು ಲೇಟ್ ಆಂಡು 12 o'clock ಆಂಡು ಇಲ್ಲದ ಬೇಲೆ ದಾಲ ಆತಿಜಿ ಎಂತ ಕೆಲಸ ಸಹ ಆಗಿಲ್ಲ ನಾನು ಎಲ್ಲವನ್ನು ಮಾಡ್ಬೇಕು ಈಗ ನಿಮ್ ಜೊತೆ ವ್ಲಾಗ್ ನ ಎಂಡ್ ಮಾಡಿದ್ಮೇಲೆ ಮುಗಿತಿ ಬೊಕ್ಕ ಪೂರ ಬೇಲೆ ಮಲ್ಪೋಡಿ ನಾನು ಏನ್ ಮನ್ಪೆ ಓಕೆ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮನ್ಪೆ ಪಿರ ತಿಕ್ಕು ಎನಿಕಲೆಗೆ ಆಯ್ನಾದು ಬೇಗ ನೆನಪ್ದಿಲ್ಲ ನಿಕಲ್ ನಾ ಪ್ರೀತಿ ಬೊಕ್ಕ ಸಪೋರ್ಟಿಂಗ್ ಏಪಲ ಮಸ್ತ್ ಮಸ್ತ್ ಮುಖ್ಯ ಸೊ ಪ್ರೀತಿ ಮಲ್ತೊಂದು ಪ್ಲೇ ಸಪೋರ್ಟ್ ಮಲ್ತೊಂದು ಪ್ಲೇಂಕ್ ఒక ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತದಿತ್ತು ಜರ್ಡಾ ಓಲ್ ಬರ್ಪುಣಿ ಅನ್ ಸಬ್ಸ್ಕ್ರೈಬ್ ಪಾಡ್ವೆ ಮೂಲ ತಿರ್ತುಲು ಪುಣ ಸಬ್ಸ್ಕ್ರೈಬ್ ಬಟನ್ ಕ್ಲಿಕ್ ಮಂತು ಬಿಡ್ಲೆ ಪಿರ ತಿಕ್ಕುವೆ ಆಯ್ನಾದು ಬೇಗ ತಿಕ್ಕುವೆ ನಿಕಲಿಗೋಸ್ಕರ ಯಾನ್ ಇಂಚನೆ ಪ್ರೀತಿ ಬ್ಲಾಗ್ಸ್ ಮತ್ತೊಂದು ಎಫೆ ಬಟ್ ನಿಕಲ ಸಪೋರ್ಟ್ ಈಚನೆ ಬ್ಲಾಗ್ಸ್ ಮನ್ಪರೆ ಆಪಿಜಿ ಸೊ ಕೀಪ್ ಸಪೋರ್ಟಿಂಗ್ ಕೀಪ್ ಶೇರಿಂಗ್ ನಿಕುಲ್ ಮಾತ್ರ ತಗೋಚನ ಶೇರ್ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಬಾಯ್ ಟೇಕ್ ಕೇರ್